ಮೂಡಾಯಿಘಟ್ಟ ಸೀಮೆ ಗಡಿತ ಪುಲ್ಲೆ ಆಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಾಣಿ ಮರಾಠಿ ಮಲಯಾಳಿ ಬಾಲೆ ಲೆಗಲ ಉನುಪು ಪೊದೆಪು ಕೊರ್ದು ತಾಂಕಿ ಪುಣ್ಯ ಸಾಧ್ವಿಗನ ಮಾತಾಡತಕ್ಕಾಗ ಮಾಯಾ ಜುಮಾದಿನ ಕಾರ ಗಗ್ಗರದ ಸ್ವರಡ್ದು ಸೂಳೆ ಸಿದ್ದುನ ಕಾರ ಗೆಜ್ಜೆದ ಸ್ವರ ಹೆಚ್ಚಾಪನ ಪೊರ್ತುಡು ಉಚ್ಚಿಲದ ಗರ್ಗಲ್ಲ ಕೋಟೆಡು ಗೆಂದ ಪುದ ಪುದ ಒರುವಾದ ರುಂಡರಟ್ಟಾದು ಆ ರುಂಡಗೊಂಜಿ ಬಿಲೆ ಕಲೆ ನಿಲೆ ಕೊರಡೊಂದು ಮಾಯಾ ಜುಮಾದಿ ಮಯಗೊಡು ಕಂತಿನಂಚಿತ್ತಿನ ದೇವು ಪುಂಜರ್ನ ರುಂಡವಾಲಗಾಯಿನಂಚಿತ್ತಿನ ಕರ್ಣೈಕದ ಕಾಂತೇರ್ ಜುಮಾದಿನ ಪುಣ್ಯ ಸಾನ್ನಿಧ್ಯೋಗು ನಮ್ಮ ಮಾತೆರ್ಲ ನೀಟ ಪಡ್ಡ ಬರುಡು ಈ ಒಂಜಿ ಕಾರ್ಣಿಕದ ಚಾವಡಿ ಕರ್ನಾಟಕ ಸೇವಾ ವೃಂದ ಬಾನಮುಟ್ಟುನ ಬೆದರ್ದ ಒಂಟೆನ ಕತ್ತೇರ್ದ ಈ ಕೊಂಜಾತು ಹೊಟ್ಟೆ ಮಲ್ತದೆ ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವಣ ವೇದಡು ಸಾಮವೇದನು ತನ್ನ ಮಾಯುಧ ಪುರಳ್ಡುರ್ತದು ಲೋಕಬಾರಿ ಮಂದೆನು ತನ್ನ ಪತ್ತಡು ದಿಡ್ಡೊನ್ನಂಚಿತ್ತಿನ ಕರ್ಣಿಕದ ದೇವರು ಶ್ರೀಕೃಷ್ಣನ ಅಟ್ಟೆಮಿದ ಐಶಿರನು ಆಚರಣೆ ಮಲ್ತನಂಚಿತ್ತಿನ ಒಂಜಿ ಜಿಡ್ಡೆ ಒಂದು ಅಂಚಿತ್ತಿನ ಕರ್ನಾಟಕ ಸೇವಾ ವೃಂದದ ಈ ಒಂಜಿ ಪೊರ್ಲಕಂಠದ ಲೇಸಿಡು ಅರ್ಪಿತಕ್ಕ ಎಂಚ ಪೊರ್ಲುಡು ಮದಿಪು ಕೊರೊಂದಿತ್ತೀರ ಅಂಚ ಯಾನು ಸಭೆ ಸುಧಾರಿಕೆ ಮಲ್ತೊಂತಿನ ಏನ್ಪಂಡ್ರೆ ಈಗ ಬಾರಿ ಪೆರ್ಮೆ ಹಾಕೊಂಡು ಇನ್ನತ್ತು ದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಪೀಠ ಏರುನಂಚಿತ್ತನ ಭಾಗ್ಯ ಇಂಚಿತ್ತಿನ ವೇದಿಕೆಯಲ್ಲಿ ಯಾನು ಮದಿಪು ಕೊರನೆಟ್ಟ ಹತ್ರ ಆತಂಡ ಪಡಪನ ತೃಪ್ತಿ ఒక ಸಂತೋಷು ವಾಸ್ತವ ಸತ್ಯೋಗು ಬೊಳ್ಪು ಪರಡವ್ ನೆಟ್ಟು ನಮ್ಮ ಬಯಲುಡಂಗೆರೆ ಆಲಂಚಿ ಬಾರಿ ಪೊರ್ಲುದ ಲೇಸಿನಿ ವರುಣ ಚೌಟೇರಿನಿ ಸಂಘಟನೆ ಮಲ್ತೇನೆ ಯಾನು ಪಣಪನೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಅಪ್ಪೆ ಸಂಸ್ಕೃತಿ ಉನ್ನೇನು ಒರಿಪೊಡು ನಂಡ ನಮ್ಮ ವಾವ ರೀತಿದ ಕಜ್ಜ ಬೆನಡು ಅಪ್ಪೆ ಗರ್ಭರ್ದು ಭೂಗರ್ಭಗು ಬತ್ತನಂಚೆತ್ತನ ಬಾಲೆ ಆ ಲತ್ತು ಬಿಮ್ಮೋಡು ಅಮೆಮೂರಿ ಮಹಾಜಂದಿನಂಚೆತ್ತಿನ ಆ ಪೊರ್ತುಡೆ ಅಪ್ಪೆ ಪಾರು ಬತ್ತದ ತರ್ಕದ ಮಿರಪೇರದ ಪೆರ್ಪು ಕೊರ್ಜಲಂತಂಡ ತಾನು ಬೆದ ಬೇತೆ ರೀತಿಯ ಗೊಬ್ಬುಡು ಕೈಕಾರ ಬಂದವನು ಒರುವರ ಬುಲ್ತಿಲೆಕ ಮಲ್ಕೊಂಡು ಒರುವರ ತೆಲ್ತಿಲೆಕ ಮಲ್ಕೊಂಡು ಕಟ್ಟ ಕಡೆಗೆ ಪರಂಟು ಬತ್ತುಂಡು ಬಾಲೆ ಬತ್ತದ ಅಪ್ಪೆ ತರ್ಕೇಲ್ ಜಲ್ದಂಡ ನಮ ಅಂಚೆನೆ ಒರುವರ ತಿಲ್ತಿಲೆಕ ಮಲ್ಕೊಡು ಒರುವರ ಕೈಕಾರ ಹಾಕೊಡು ಕಟ್ಟ ಕಡೆ ಪರಂಟು ಬತ್ತೋಡು ಪರಂಟು ಬತ್ತಿಜಿಂದಂಡ ಈ ಬಾಲೆನ ತರ್ಕುನಂಚೆತ್ತನ ಕೆಲಸ ಅಪ್ಪೆ ಮಲ್ಪುಜಲ್ ಈ ಪರಿಸ್ಥಿತಿ ತುಳುಕ ಆಂಡತ್ತ ಪಣಪನಂಚೆತ್ತನ ಬೇನೆಲ ಒಂಜಿವರ ಗಿಲ್ಡೆ ಆನಗ ಎಂಕ ತುಲೆ ರೋಮ ಕೊಕ್ಕೆರೊಂದುಂಡು ಉಡಲಡು ಒಂಜಾತ್ ಆ ಬೇನೆ ವಾರೀತಿ ಪನುಡು ಅಂತೆಂಕ ಅರ್ಥಾಪುಜಿ ಅವೇಂದೋ ಕನಕ್ಕಿಲೆನ ಕಟ್ಟದು ಅಕಾಡೆಮಿದ ಜಿಡ್ಡೆನಿ ಏರಿನಂಚೆತ್ತನ ಪೊರ್ತುಡು ಜಾತು ಘೋಷಣೆ ಮಲ್ತದಿತ್ತೆ ಬಾರಿ ಮಲ್ಲ ಆಸೆತ್ತಂಡು ತುಳುನಾಡದ ಸ್ವಾಗತ ದ್ವಾರ ಎದುಕೊಂಡಂಚೆತ್ತಿನ ಆ ಮುಖ್ಯ ದಾರಂದ ಅವು ಒಂದು ಕೇಂದ್ರ ವಿಮಾನ ನಿಲ್ದಾಣ ಐದೊಕ್ಕ ನಮ್ಮ ಎದುರು ತೋಜಿನಂಚೆತ್ತಿನ ಬಂದರ್ ನಮ್ಮ ತೋಜುವ ಐದೊಟ್ಟಿಗೆ ರೈಲ್ದ ನಿಲ್ದಾಣ ಆಂಡ ಸುರುಕೆ ಬಂಡುದಿತ್ತೆ ಇಂಚಿತ್ತಿನ ಮಾತ ಕಡೆಕಿಲಿಡು ಅವು ತುಳುನಾಡು ರೈಲು ನಿಲ್ದಾಣ ಅವಡು ತುಳುನಾಡು ಬಸ್ ನಿಲ್ದಾಣ ಅವಡು ತುಳುನಾಡು ವಿಮಾನ ನಿಲ್ದಾಣ ಅವಡು ತುಳುನಾಡು ಬಂದರ ಅವಡು ಬಡ್ದ ಆರಂಭಡು ಕನಗಟ್ಟಿದ್ದು ಬಾರಿ ಪೊರ್ನುಡು ಜತ್ತು ಪೋಯೆ ಏನೇರ್ನ ಕೈಕಾರ ಬತ್ತಲ್ಲ ಹಿಂಗ ಮಲ್ಪೆರೆ ಆಯ್ ಇದು ಬಾರಿ ಬೇನೆ ಹೆಚ್ಚೆಚ್ಚಿನಗಲ್ಲ ಕೈಕಾರ ಬತ್ತಿಯೇ ಈ ಬೇನೆ ಆಯ್ಜಿ ಏರಿಡ್ದ ಆವಡಿ ತಿಂಡ ಅಕ್ಕಂಡ ಮಲ್ಪೇರೆ ನಡೆದ ಆಯ್ಜಿ ಒಂಜಿ ದೇಶ ಕಡತದ ಪಿದೈ ಬೋಂಡ ಕಾಶ್ಮೀರಗ ಬೋಂಡ ಲಂಕೆಗೆ ಬೋಂಡೋ ಅತ್ತಂಡ ಬೆತ್ತ ಬೆತ್ತ ಮರ್ಗಿಲ್ಗೆ ಬೋಣದಂಡ ಮಣಿಪುರದ ನಾಡಿಗೆ ಪೋಣದಂಡ ಅಂತ ದುಂದೈತನ ಪಾಡ್ದು ಅವಳು ಸಡಗರ ಸಂಭ್ರಮಿಪುನಂಚೆತ್ತನ ಏಳು ಕಡಲ್ದ ಆಯುರ್ದ ಕ್ಲೀನ್ ತುಪ್ಪ ನಮ್ಮ ಕ್ಲೀನ್ ತುಪ್ಪ ಅಂಡ ನಮ್ಮ ತುಳುನಾಡಿಗೆ ಬರ್ತದೆ ನಮ್ಮ ತುಳುನಾಡದ ತುಳುಕೊಡಿ ಆದಿಪ್ಪು ನಮ್ಮ ತುಳುನಾಡದ ಬೆನ್ನಿ ಪರಂಪರೆ ಆದಿಪ್ಪು ಮುಲ್ತ ಮುಟ್ಟಳೆ ಆದಿಪ್ಪು ಮುಲ್ತ ಉರಬಡು ಆದಿಪ್ಪು ಉನೇನ ಬರ್ತದೆ ಸಂಭ್ರಮಿಸವುನಂಚೆತ್ತನ ವ್ಯವಸ್ಥೆ ಇತ್ಯದ ಆಂಗ್ಲ ಭಾಷೆಡ್ ಬಂದ್ಬರ ಸೆಲ್ಫಿ ಕಾರ್ನರ್ ನಮ್ಮ ಮಲ್ಪೊಡು ಬಾರಿ ಅಂಗು ತೊಡಿತ್ತಂಡು ಅವೇನು ಮಲ್ಪೇರೆ ಆಯ್ಜತ್ತ ಪಣಪನಂಚತ್ತನ ಬೇನೆ ಎನ್ನ ಉಡಲ್ ಇಟ್ಟೆಲ ಅಗ್ಗಿದ ಲೆಕ್ಕ ಅರ್ಲೊಂದು
ಎನ್ನ ಮಲ್ಲ ತೆಳ್ಳು ಊರಿನ ಅಕ್ಕವ ಅರ್ಪಿತಕ್ಕ ಪಂಡೇರು ಕೊರೋನಾ ಪಣಪನ ಬರ್ತದೆ ಅಂದ ಎನ್ನ ಭಾರಿ ಪ್ರೀತಿದ ಸದಸ್ಯರು ಇನಿ ತುಳರಿನ ಅರ್ಲ ಇದೆ ಸಂತೋಷ ನಾಗೇಶನ್ನೇ ಅಚ್ಚಿತ್ತಿನ ಸದಸ್ಯರನ್ನ ಕೂಟ ಎನ್ನೊಟ್ಟಿಗೆ ಒಂಜಾತಿ ಬೇರೆ ಪೈಲ ಕೊರಿಯರು ದಾದ ಮಲ್ಪನ ಅಧ್ಯಕ್ಷರೇ ನಮ್ಮ ಗ್ರಹಚಾರ ಕೊರೋನಾ ಬತ್ತ ನೆಂಚಿನ ಮಲ್ಪನ ಅಪಗ ಈ ಮುರ್ಕು ನಾಯಕ ಪತ್ತಿ ಕಡ್ಡಿ ತಿಕ್ಕನಲ್ಕ ಜೈತುಲ್ನಾಡದ ಜವಣರು ಒಂಜಾತ್ ಕೋಪಕ್ರೋಧುಡು ಬತ್ತ ಅಕಾಡೆಮಿ ಎದುರು ಬತ್ತಂತೀಯ ತುಳುನಾಡದ ದೈವಾರಾಧನೆಗೆ ಅವಹೇಳನ ಒಂದುಂಡು ನಿಂದನೆ ಒಂದುಂಡು ಅಕಾಡೆಮಿ ಮನ್ಪುಜಿ ಸರಕಾರ ಮನ್ಪುಜಿ ನಮ್ಮ ತುಳುವರಾದಿತ್ ನಮ್ಮ ದಾದಕ್ಕೆ ಪಣಪುರನ್ ಚಿತ್ತನ ಬೆಚ್ಚೋಡು ಪಾತಿರ್ದರೆ ಒಂಜಾತ್ ಜವಣರು ಒಟ್ಟಾದ ಬತ್ತೆ ಎನ್ನ ಪಿ ಎಂದು ಪಣಪುಜಿ ಎಂಗಲ ಅಕಾಡೆಮಿದ ಸಿಬ್ಬಂದಿ ಪಂಡೆ ರಡ್ಡು ಜನ ಉಲೇಲಿಪ್ಪನೆ ಬತ್ತೇರು ಬತ್ತನ ಅಕ್ಕಳ ಬೇಡ ದಾದಾವಳು ನಿಕ್ಲೆಗೆ ಇಂಚಂಚ ಒಂದು ದಾವನಿ ಪೂಜಾರು ಯಾರು ಮನಿಪೆ ತಾಯಿ ನಿಕ್ಕಲು ಗಡಿಬಿಡಿ ಮಲ್ಪ ಅವನೇ ದೆತ್ತೇರ ಅಕ್ಕಲ್ನ ಮೊಬೈಲ್ ಪಿದಾಯಿ ಬಲೆ ಪಿದಾಯಿ ಬತ್ತದ ಹೇಳಿಕೆ ಕೊರಿಯೆ ಹೇಳಿಕೆ ಕೊಡ್ತಾ ಇದ್ದು ಹೇಳಿಕೆ ಕೊರ್ನಲ್ ಕಲೆ ನಡತೆ ಏರು ತುಳು ಭಾಷೆಗೆ ಅನ್ಯಾಯ ಮಲ್ತೇವೆ ಎಂಕಲ್ನ ಗೌರವಾನ್ವಿತ ವೇದವ್ಯಾಸ ಎಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರ ಸೇರಿದ ಅನ್ಯಾಯ ಮಲ್ತಿನ ಬಂಧನ ಕರೆತು ಕುಟ್ಲಾಡಿ ಉಳಾಯಿ ಪಾಟ್ನ ಚತ್ತನ ಪರಿಸ್ಥಿತಿ ನಿರ್ಮಾಣ ಆಯ್ ಕಟ್ಟಗಡಿಕ ಕೈಕಾರ ನಮ್ಮ ಜೈತುಳ್ನಾಡದ ಜವಣದ ಕೈಕಾರ ಮತ್ತನ ಸ್ಥಿತಿ ನಿರ್ಮಾಣ ಆಗಿರ್ತದೆ ಇದು ಕೆಲಸ ನಮ್ಮ ಅಕಾಡೆಮಿ ಮಲ್ತದಿಂದ ಅತ್ತಂಡ ಸರ್ಕಾರದ್ದು ನಮ್ಮ ಗೌರವಾನ್ವಿತ ಶಾಸಕರು ಮಲ್ತದಿತ್ತೆ ರಾಣಿದ ದಿನ ಅಪ್ಪಗ ಏನೋ ಒಂಜಿ ಪಾತ್ರೆ ಬಂಡ ನಿಕ್ಕಲ್ನ ತಾಕತ್ತನ ಬೊಕ್ಕಡೆ ಬೊಕ್ಕಡೆ ಲಡೈ ಮಲ್ಪರೆ ಬಳಕೆ ಮಲ್ತೊನಚ್ಚಿ ತುಳುಕುದಾದಲ್ಲ ಕೊಡುಗೆ ಕೊರ್ಲೇನು 10 ದಿನಾನಾಗಿ ಜವಣರು ಅಕಾಡೆಮಿ ಭಾರಿ ಪೊರ್ಲ ದುತ್ತಾಯ್ತು ಬರ್ತೇನೆ ದಾದ ಮಲ್ಪಡ ಅಧ್ಯಕ್ಷರೇ ಕೇಳಿದ್ರು ಅಪ್ಪಗ ಎನ್ನೆದುರು ತೋಜಿರಿ ತುಳು ಲಿಪಿತ ಪುಸ್ತಕ ಕುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರಿ ಒಳ್ಪುಕಂತಿರಂಡ ಅವೇನು ಭಾರಿ ಪೊರ್ಲುಡು ಸಂಪಲ್ತಿನ ರಾಧಾಕೃಷ್ಣ ಬಳ್ಳೂರು ತುಂಬು ರಡ್ಡು ಸರ್ತಿ ಮಲ್ತದಿತ್ತೇನೆ ಆ ಪುಸ್ತಕ ಎನ್ನ ಎದುರುದುಂಡು ದೆತ್ತದ ಕಳ್ಳ ಕೊರಿಯೆ ನಿಕ್ಕಲು ತುಳು ಲಿಪಿಗೆ ಬೆರಡು ಪಾಪ ಅಕುಲು ಪೆಟ್ರೋಲ್ ಪಂಪುಡ ಅತ್ತಂಡ ಬೆತೆ ಬೆತೆ ಅಂಗಡಿ ಮುಗ್ಗಟ್ಟುಡ ಬೆತೆ ಬೆತೆ ಕೆಲಸಪ್ಪನ ಜವಣೇರು ಏರ್ಲ ಮಲಮಲ್ಲ ಉದ್ಯೋಗ ನಿಪುಣಗಳು ಏರ್ಲ ಅತ್ತೆ ಅಂಚಿತ್ತಿನ ಜವಣೇರು ಪೂರ ಒಟ್ಟಾರೆ ತನಕಲೆಗೆ ಪುನಃ ಐತಾರ ಕಬಡ್ಡಿ ಗೊಬ್ಬರನ ಕ್ರಿಕೆಟ್ ಗೊಬ್ಬರನ ಅತ್ತಂಡ ಓಡೆ ಬೆತೆ ಬೆತೆ ಚಲನಚಿತ್ರ ತುಯ್ಯರ್ನ ನೆಕ್ಕಿ ಪುನಂಚಿತ್ತನ ತನ್ನ ಕ್ಷಣಕ್ಕಲೇನ ಪೂರ ತುಳು ಅಪ್ಪೆ ಭಾಷೆಗೆ ಬೋಡಾದೆ ತುಳು ಅಪ್ಪೆನ ಲಿಪಿಗೆ ಬೋಡಾದೆ ತನ್ನ ಬದುಕಿನ ಗಂಧದೋಪಾದಿಗೆ ತರೆಪೇರೆ ಪಿತಡಿಯರು ಅಧ್ಯಕ್ಷರ ಈರದಾದ ಕೊರ್ಪರದು ಕೇಂದ್ರ ನಿಕ್ಕುಲು ಮಲ್ಪನ ಕೆಲಸ ನಿಕ್ಕಲ್ನ ಜೈತುಲ್ನಾಡು ಮಟ್ಟೋಡು ಮಲ್ತಾರ ನಂಡ ಅವ ಆತಕ್ಕೆ ಒರಿಗೊಂಡು ಕರ್ನಾಟಕ ಸರ್ಕಾರದ ರಾಜ್ಯ ಮುದ್ರೆ ಬೂರುಡು ತುಳು ಅಕಾಡೆಮಿದ ಮುದ್ರೆ ಬೂರುಡು ಐಕ್ಯಬೋಡಾದೆ ನಿಕ್ಕುಲು ಲಿಪಿ ಕಲ್ಪಾದ ಪರೀಕ್ಷೆ ಮಲ್ತಾರ ನಂಡ ಐಟ್ ಏರು ಪೂರ ಪಾಲು ಪಡೆಯಿರ ಮಾತ್ರ ತಂದೆ ಏರು ಪೂರ ಪಾಸಾಯಿರ ಅಕ್ಕಲಿಗೆ ಮಾತಿರಗಿಲ್ಲ ಎಂಕುಲು ಆಜೋಲೆ ತುಳು ಅಕಾಡೆಮಿದ ಕರ್ನಾಟಕ ಸರ್ಕಾರದ ರಾಜ್ಯ ಮುದ್ರದ ಕೊರ್ಪೆ ಬಂಡಿ ನಡೆ ಒಂಜಿ ಕೋಲಿತ್ತಿನ ಜವಣರು ಏಳು ಕೋಲು ಬಳತೀರೆ ಇನ್ನು ನಿರಂತರವಾದ 25,000 ಜನ ತುಳು ಲಿಪಿ ಕಲ್ಪನಲ್ ಕಾಂಡು 350 ಜನ ಶಿಕ್ಷಕರನಕ್ಕಲು ರಾತ್ರಿ ಪಗಿಲಿಂದ ತುಳು ಭಾಷೆಗೆ ಆಂಗ್ಲ ಭಾಷೆಯನ್ನು ಬಂದ್ಕೊಂಡ ಆನ್ಲೈನ್ ಆಫ್ಲೈನ್ ಬೆನ್ಪುನಲ್ ಕಾಂಡು ಎಲ್ಲ ಕಥೆನೆ ನಮ್ಮ ತುಳುನಾಡಿದ ಮಹಾನಗರ ಪಾಲಿಕೆ ನಮ್ಮ ತುಳುನಾಡದ ಒಂಜಿ ಸರಕಾರಗೂ ಕೊರ್ಪನ ಚೆತ್ತನ ಇತ್ತ ಕರಾವಳಿ ಆತನ ತುಳುನಾಡದಕ್ಕೂ ಸರಕಾರಗೂ ವಿತ್ತ ಕೊರ್ಪನೆ ಮಹಾನಗರ ಪಾಲಿಕೆ ಮೂಲ ಒಂಜಿ ತುಳು ಮೆನ್ಕುಜ ಪಣಪನ ಚಿಂತೆ ಯವ್ವೆಪ್ಪಿತ್ತಂಡು ಎಂಚ ವರುಣೆ ಅವಳು ಜತ್ತೊಂದುಳ್ಳೇನ ಅಂಚಿತ್ತಿನ ನಡುಟ್ಟು ಮಾತೆರ್ನ ನಡುಟ್ಲ ಒಂಜಿ ಇಂಚಿತ್ತಿನ ತುಳುಗೊಡೆನ ಪುಗೆಲ್ಗೆ ಪಾರ್ದೆ ಆ ಮಹಾನಗರ ಪಾಲಿಕೆದ ಸಭೆಟ್ ಕುಂದು ಯಾನು ತುಳುವೆನ್ನು ದೆತ್ತು ತಚ್ಚಪೈನ ಆಣಮಗೆ ತುಳುವಪ್ಪೆನ ಮೋಕೆದ ಆಣಮಗೆ ವರುಣ ಚೌಟೆ ಬಂಡ ಅಡೆಮುಟ್ಟ ತಾಕತ್ತಿತ್ತಂಡು ತುಳುನಾಡದ ಕುದರಡ ಚೌಟಾದಿಗೆಗೆ ಆತ ಮರ್ಯಾದಿತ್ತಂಡ ಮಾನಾದಿಗೆ ಎತ್ತಂಡು ಐದು ಒಕ್ಕ ಮಹಾನಗರ ಪಾಲಿಕೆದ ಪ್ರತಿಯೊಂದು ಉಡಲದುಳೈ ಆ ಬೀಜಮಾಪನ ತುಳು ಲಿಪಿತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಮಕ್ಕಳು ಮಲ್ಪನ ಬೇಲೆದೊಟ್ಟಿಗೆ ಇನ್ನೇ ಐದು ನಮ್ಮ ಕಿರಣನ್ನೇ ಅದನ್ನ ಪ್ರತಿ ಒಂದು ಪ್ರದೇಶದ ಆ ಸಾದಿ ಬರವಳಿಯನ್ನು ಪೂರ ತುಳು ಲಿಪಿಟ್ ಮಲ್ತೇವೆ ನಮ್ಮ ಪದಂಗಡಿನ ಕಾರ್ಪೊರೇಟರ್ ಸಂಗೀತ ಕೊಡೋದು ಗಾಯತ್ರಿ ಅಕ್ಕ ಹಾರು ಮಲ್ತೇರು
ಬೆದ್ದ ಬೆದ್ದೆ ಕಾರಲ್ಲಿ ಮುಕ್ಕಲು ಕಾರ್ಪೊರೇಟರ್ಗಳು ರೈತ ಬಗ್ಗೆ ಭಾರಿ ಬೇಲೆ ಮಲ್ತೊಂದಿಲ್ಲ ಅಧ್ಯಕ್ಷ ಆದ ಬತ್ತಿ ಬೆಟ್ಟಿಗೆ ನೆನಪಿಪ್ಪಡಿ ಇತ್ತೆ ಬಣ್ಪೆ ಪ್ರತಿ ಒಂಜಿ ಕಾರ್ಪೊರೇಟರ್ ನಕಲೆಗಳ ಯಾನ ಪತ್ರ ಬರುತ್ತೆ ನಿಖಿಲ ಪ್ರದೇಶದ ತುಳು ಲಿಪಿ ಮಲ್ಪ ನಿಖಲು ತುಳು ಅಪ್ಪನ ಜೋಕುಲೊಂದು ಬರುತ್ತೆ ಪ್ರತಿ ಒಂದು MLA ನಕಲೆಗಳ ಬರುತ್ತೆ ಪ್ರತಿ ಒಂದು MP ನಕಲೆಗಳ ಬರುತ್ತೆ ಪತ್ರ ಬರುತ್ತೆ ಯಾನ ಅಧಿಕಾರದ ಜತ್ತರಿತ್ತೆ ಪಾತ್ರೆಯನ್ನು ಪ್ರತಿವರೆಗಳ ಬರುತ್ತೆ ಪತ್ರ ತುಳು ಭಾಷೆಗೆ ನ್ಯಾಯ ಒದಗಿಸವಡು ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಅವು ಎನ್ಮನೆ ಪರಿಚಯದಗೂ ಸೇರಡೊಂದು ಪ್ರತಿವರೆಗಳ ಬರುತ್ತೆ ಮುಂದೆ ಪ್ರಚಾರಗೂ ಬೋಡೋದು ಮಲ್ತಿನತ್ತೆ ಬಾವುಟ ಏರ ಮಲ್ತಿನತ್ತೆ ಯಾನ ತುಳುವಪ್ಪಿನ ಕೊಡಿ ಅವಿನ ಜಪಡ ಇರುತ್ತೆ ಅವು ಏರದೇ ಇಪ್ಪಳು ಬನ್ಪನ ನಿಲಿಟ್ಟು ಇಂಚಿತ್ತಿನ ಜವಡರಿಗೆ ಸಹಕಾರ ಕೊಡ್ತಾನೆ ನೆನಪಿಪ್ಪಳು ನಿಗ್ಲೆ ಮಾತಿನಗಳ ಗೊತ್ತಾವಡು ಕರಾವಳಿ ಉತ್ಸವ ಕರಾವಳಿ ಒಂದು ತುಳುನಾಡು ಒಂಜಿ ಪೊರ್ತುಡು ನಮ್ಮ ಕರಾವಳಿ ಉತ್ಸವದ ಸಭೆ 2 ವರ್ಷ ದುಂಬು ಯಾನು ಸುರು ಅಧ್ಯಕ್ಷ ಆದ ಬರ್ತನವ ನಿಗ್ಲೆ ಗೊತ್ತಾವಡಂದು ಬಣ್ಪನೆ ಸಭೆಯನಗ ನಮ್ಮ ಉಸ್ತುವಾರಿ ಸಚಿವರು ಕೋಟ ಶ್ರೀನಿವಾಸ ಪೂಜಾರಿ ಮೆರವಣಿಗೆದ ಒಂಜಿ ಸಭೆ ಅದು 5 ಮೆರವಣಿಗೆದ ಪುರ ಆತಂಡು ಅವಳು ತೊಜ್ಪಾಯರು ಇಂಚಿಂಚಿನಾತನು ಯಾನಪ್ಪಗನ ಲಕ್ಕದಂತೂ ಖಂಡಿಸಾಯೆ ಉದಯರು ಮಲ್ತೀನಿ ಉದಯಕಲ್ಲು ಮಲ್ತೀನಿ ಆತಂಡು ಏನ ಕೇಂದ್ರ ಮಲ್ತಾರೆ ಯಾನದ ಅಧ್ಯಕ್ಷ ತೆಪ್ಪುಗುತ್ತಾರೆ ನಂದು ಕೆಂಡೆ ತೆಪ್ಪುಗುತ್ತಾರೆ ಅಪ್ಪಗ ಕೇಂಡೆ ಕೇಳುದಾನ ಕೋಟ ಶ್ರೀನಿವಾಸ ಅಧ್ಯಕ್ಷರೇ ಕೋಪ ಮಲ್ತೊಣಿ ದಾದಾ ಉದಯನ್ನ ಜವಾಬ್ದಾರಿ ಅವೇನ ಅಪ್ಪಗನ ಕ್ಯಾನ್ಸಲ್ ಮಲ್ಪುಲೆ ಅಧ್ಯಕ್ಷತೆ ಕೂಡ ಸಭೆ ಮಲ್ಪುಲೆ ಪಂಡದೆ ತಹಶೀಲ್ದಾರ್ಗೆ ಆದೇಶ ಮಲ್ತೇನೆ ಅಂಚ ಮಲ್ತದೆ ಆನಿ ಪ್ರಪ್ರಥಮವಾದ ರಾತ್ರಿ ಪುಲ್ಯ ಒಡ್ಡ ನಮ್ಮ ಯೋಗೀಶ್ ಶೆಟ್ಟಿ ತಂಬೋದು ಒಂಜಿ ಪ್ರಿಂಟ್ ಆಪನ ಕೇಂದ್ರಕ್ಕೆ ಬೋದು ತುಳುವಪ್ಪಿನ ಭಾವಚಿತ್ರನು ತಯಾರು ಮಲ್ತದೆ ತಾತ್ಕಾಲಿಕ ಐಕವಡಪ್ಪನ ಟ್ರಕ್ ಮಲ್ತದೆ ಈ ನಮ್ಮ ಜೈ ತುಳುನಾಡದ ಜವಣರನ್ನ ಬರಲೆತ್ತದೆ ನಮ್ಮ ಮೇಯರ್ನ ಕೈಟ್ ನಮ್ಮ ಶಾಸಕರನ್ನ ಕೈಟ್ ನಮ್ಮ ಜಿಲ್ಲಾಧಿಕಾರಿನ ಕೈಟ್ ನಮ್ಮ ಉಸ್ತುವಾರಿನ ಕೈಟ್ ಆ ರಥಕ್ಕೆ ತುಳುವಪ್ಪಿನ ತೇರಿಗೆ ಚಾಲನೆ ಕೊಟ್ಟು ಕರಾವಳಿ ಉತ್ಸವದ ಮೈದಾನ ಬರೆಬಿಟ್ಟು ನಮ್ಮ ಕೇಂದ್ರ ಮೈದಾನ ಹಿಡಿದು ತುಳುವಪ್ಪಿನ ತೇರು ಒಯ್ತದ ನಿತ್ತಂಡ ನಮ್ಮ ತುಳುವೇರನ್ನು ಬಂಡ್ರಂಕ ಭಾರಿ ಪೆರ್ಮೆ ಹಾಕೊಂಡು ಯಾನ್ ಪನ್ಪುನೆ ಮುಂದೊಂದು ಹಂತದ ಬೇಲೆ ಮುರಣಿ ನಮ್ಮ ಜೈ ತುಳುನಾಡದ ಜವಣರು ಕುಡ್ಲಾಡೊಂದು ಕಾರ್ಯಕ್ರಮ ಅಂತಾರೆ ಅಂಬೇಡ್ಕರ್ ಭವನ ಎಂಗೊರ ಮೇ ಇರುಮೆನಾಡು ಐದುಂಬು ತುಳುವಪ್ಪಿನ ಭಾವಚಿತ್ರ ತಯಾರಾವಡು ಮಾಡಿದಂಗ್ಲು ಭಾರಿ ಒದ್ದಾಟ ಮಲ್ತಿತ್ತ ಐಕ ಮಾತ್ರ ಸದಸ್ಯರನ್ನ ಸಹಕಾರ ಇತ್ತಂಡೆ ನಮ್ಮ ಡಾಕ್ಟರ್ ಆಕಾಶ್ ರಾಜ್ ಜೈಂದ್ರನ ಒಂದು ರೂಪುರೇಷೆತನ್ನು ಪೂರ ಸೇರಿದು ಉಚಿತವಾದ ಬೆಂಗಳೂರು ನಡತಿನ ಕಾರ್ಯಕ್ರಮಡು ನಮ್ಮವಿನ ಭಾರಿ ಪೊರುಳು ಬುಡುಗಡೆ ಮಲ್ತ ತುಳು ಐಸಿರಿಡು ಬುಡುಗಡೆ ಮಲ್ತ ಅವೇನ ಕನತದೆ ಅವೇನ ಕನ್ನಗ ಎಂಗ್ ಭಾರಿ ಇರುಮೆನಾಯಿನಿ ಎನ್ನ ತಂಗಡಿ ಗೀತಾ ಲಕ್ಷ್ಮೀಶ್ ಐಕೊಜ್ಜಿ ಕೇಪುಲದ ಮಾಲೆ ಐಕೆ ಬುಟ್ಟಿಡು ಕೇಪುಲದ ಪುರ್ಪ ಐತೊಟ್ಟಿಗೆ ಜವಡೇರಂಜಿ ಐಸಿರಡು ಉಂಟದು ಐಕೆ ಎನ್ನ ಕೈಟಂಜಿ ಪೂಪುರ್ಪದ ಒಂಜಿ ಅರ್ಪಣೆ ಮಲ್ಪುನಗ ಎನ್ನ ಬದುಕು ಸಾರ್ಥಕದ ಕ್ಷಣಂದಾಂಡು ಐಕೆ ಬೋಡಾದು ಈ ಜೈ ತುಳುನಾಡದ ಸಂಘಟನೆದ ಒಂಜಿ ಕೂಟೋಗಿ ಯಾನು ಏತ್ ನಮಸ್ಕಾರ ಮಲ್ತಂಡ್ಲ ಯಾರ ಏತ್ ಸಂದೈತ ಮಲ್ತಂಡ್ಲ ಯಾರಂತ ಉಳ್ಳೇರಿ ನಿಕಟಪುರ ಅಧ್ಯಕ್ಷರ ಎದುರು ರಾತ್ರಿ ಬಗೆಲು ಐತೊಟ್ಟಿಗೆ ಬೆಂತಿನಕುಲ್ಲ ಇತ್ತೆ ಬೆಂಪನಕುಲ್ಲ ಉಳ್ಳೇರಿ ನಮ್ಮ ಎದುರು ಪಂಪುನೆ ಮಾಧ್ಯಮಲೆಡೆ ತುಳು ಲಿಪಿತ ತರಗತಿ ಐಲು ಪೂರ ಮಲ್ಪೇರೆ ಪೂರ ಜವಣೇರು ಬೆಂತನಕಲೆ ನಮ್ಮ ಸೋಂತುಳ್ಳ ಯಾನೇ ಪಣಪುನೆ ಈ ಚಿತ್ತಿನ ಕೆಲಸ ನಮ್ಮ ಅವಡು ಬಂದುಳೆ ಕುಡೊಂಜಿ ನಿಕ್ಲೆಗೆ ಷಡ್ಯಂತ್ರದ ಬಗ್ಗೆ ನಿಕ್ಲೆ ಪನ್ಪೆಕೆ ನೋಡು ನೆನೆಪೋಡು ಮಾತ ಕಾರ್ಪೊರೇಟ್ ನಕ್ಲೆಗಳ ನೆನೆಪೋಡು ಮುಂದಿನ ದಾಯ ಪಂಡ್ಯಂದಿಗೆ ಷಡ್ಯಂತ್ರದ ಬಗ್ಗೆ ಬಂಪೆ ಏಪನವ ಅನಿ ತುಳುವಪ್ಪನ ತೇರು ಹೋಯ್ತಾನ ಈ ಸರ್ತಿಯಾನ ಜೈದೆ ಅಕಾಡೆಮಿರ್ದು ನಿಕುಲ್ ನಲ್ಲ ಕಾರ್ಪೊರೇಟರ್ ಆದ ಉಳ್ಳಾರೆ ನಿಗಳು ತುಳುವಪ್ಪನ ಜೋಕುಲಾದಿನಿ ತುಳುಕೊಡಿನ ಪುಗೆಲ್ಗೆ ಪಾರ್ದರೆ ಈ ಸರ್ತಿನ ಕರಾವಳಿ ಉತ್ಸವ ಯಾನ ಆನಿಯ ಬರೆದ ಅರ್ಜಿ ಬಾರ್ದೆ ಒಂದು ಕರಾವಳಿ ಉತ್ಸವ ಇರಬಲ್ಲಿ ಒಂದು ತುಳುನಾಡು ಉತ್ಸವ ಆಡು ಮಾಡಿದೆ ಓಲೆ ಕೊಡ್ತಿತ್ತೆ ಐಕ್ ಉತ್ತರ ವೈದ್ಯಜಿ ಉತ್ತರ ಬರ್ಪವನಂತೆ ತನ್ನ ಜವಾಬ್ದಾರಿ ನಿಕಂಡು ಆತ ಮಾತ್ರ ತಂದೆ ಈ ಸರ್ತಿ ನಿಕುಲು ದಾದ ಮಲ್ಕೊಡು ಗೆಡ್ಡ ತುಳುವಪ್ಪನ ತೇರು ವೈಪರ ನಂಡ ಆ ತೇರು ವೈಪನ ಸಂದರ್ಭಗಳು ಯಾನ್ಲ ಬರ್ಪೆ ಕರಾವಳಿ ಉತ್ಸವದ ಮೈದಾನಿಗೆ ಯಾನ್ಲ ಬರ್ಪೆ ಮಾತ ಕುಡ್ಲದ ಕಾರ್ಪೊರೇಟರ್ ತುಳುವ ಕಾರ್ಪೊರೇಟ್ ನಕಲು ಮಾತ್ರ ತುಳುವೆ ರತ್ತಂದಿನಕಲು ಪಣಪೂಜಾನ ಎತ್ತಪುರ ತುಳುವ ಕಾರ್ಪೊರೇಟ್ ನಕಲು ನಿಕ್ಕುಲು ಆ ತುಳುವಪ್ಪೆನ ತೇರದ ಎದುರುಡು ನಿಕ್ಕುಲು ತುಳುಕೊಡಿ ಪತ್ತೊಂದು ತುಳುಕೊಡಿನ ಕಂಟೆಲ್ಗೆ ಪಾಡೊಂದು ಜೈ ತುಳುನಾಡು ಸಂಘಟನಾ ಜವಣೆರನ್ನ ತುಳುವಪ್ಪೆನ ಬಗೆಯ ಸೇವಲ್ಪನ ಕೂಟದಗಳನ್ನು ಸೇರಾದ ಕುಡ್ಲದ ಆ ಪ್ರದೇಶೊಡೆ ರಾಜ್ಯ ಕಣ್ಣು ಮುಳಾದ ತೂಪುನಂಚಿತ್ತಿನ ಕೊಡ್ಲ ಕಂಠದ ತೇರು ವೈಪುನ ಕೆಲಸ ನಿಗಳು ಮಲ್ಕೊಡು ಕೈ ಮುಗಿದ ನಿಕಲ್ಡೆ ಅಲ್ಲಿ ವಿನಂತಿ ಮಾಡ್ಕೊಂಡ್ವೆ ವರುಣ್ ಚೌಟ್ರೆ ಆ ತಾಕತ್ತು ನಿಖಲೆ ಗುಂದೊಂದು ಈ ಪೊರ್ತುಡಿ ಎಚ್ಚರಿಕೆ ಮಾಡ್ಕೊಂಡು
ಉನೇನು ದಾಯ ಪಣದುಳ್ಳಕ್ಕೆ ಎಂಟ ಇನಿ ವರುಣ ಚೌಟ್ರೆ ಒಂದು ಅದ್ಭುತವಾಯಿನ ಚೆತ್ತನ ಹೊಸ ಒಂದು ಯೋಜನೆ ಮಾಡಿಯರು ಒಂದು ಒರಿಯೊರೆ ಒಂದೊಂದು ರೀತಿಯ ತುಳುವಪ್ಪನ ಜಾಗೃತಿ ಮಲ್ಕೊಡು ತುಳೆಗೆ ತುಳು ಅಚ್ಚರುಳೇನು ಅವೇನ ಬಾರಿ ಪೊರುಳು ಒರಿಯರಿನ ಕೈಟ್ ಒಂದೊಂದು ಅಚ್ಚರ ಒರಿಯರಿನ ಕೈಟ್ ಒಂದೊಂದು ಅಚ್ಚರ ಮುಂದಿನ ಮತ್ತೊಂದು ಆ ಓಂಕಾರಾದಿಪ್ಪು ಆ ಶ್ರೀಕಾರಾದಿಪ್ಪು ಸಂಸ್ಕೃತಗೂ ತುಳುವ ನೆಲಟ್ಟು ತುಂಡು ಮಲ್ತ್ರೇ ವರದಿಗೆ ಬಾಡ್ನಾಗ ವರದಿ ಮಲ್ಪನ ತುಂಡು ಮಲ್ಪಡೆ ಸಂಸ್ಕೃತಗೂ ತುಳುವ ನೆಲಟ್ಟು ಲಿಪಿ ಕೊಡ್ತಿನ ಭಾಷೆ ತುಳುಂದು ಬಂಡ್ರೆ ಬಾರಿ ಬೆರ್ಮೆ ಹಾಕ ಅಂಚಾಯನೆ ಹತ್ರ ನಮ್ಮ ಬರೇಪನ ಓಂ ನಮ್ಮ ಬರೇಪನ ಶ್ರೀ ಅವು ತುಳು ಲಿಪಿ ಶಿವಳ್ಳಿ ಬ್ರಾಣೆರೆಗೆನವ ಕೋಟಿ ನಮಸ್ಕಾರ ಮಲ್ಪಡು ಮುಲ್ತ ಶಿವಳ್ಳಿ ಬ್ರಾಣೆರನ್ನು ತಿರುವನಂತಪುರದ ಮಹಾರಾಜೆ ಪೂಜೆಗೆ ಬೆರಣದ ಅಂತಿನ ಪಗ ಕೊಂಡು ಪೋಯಿನ ಪಗ ಅಕ್ಕುಲು ಸಂಸ್ಕೃತನು ತುಳು ಲಿಪಿಟ್ಟು ಬರೆ ಒಂದು ಬೋತಿನಿ ಪೂಜಾದಿ ವಿಧಿ ವಿಧಾನಗಳೇನು ಬರೆ ಒಂದು ಬೋತಿನಿ ಐದು ಬೊಕ್ಕ ಅಕ್ಕನ ಭಾಷೆ ಪಳಂತುಳು ಆ ಪಳಂತುಳುಟ್ಟು ಅವು ಕಾವೇರಿ ಆದಿಪ್ಪು ಇಪ್ಪ ಕೃತಿಕ್ಲೇನು ಪೂರ ಅಕ್ಕಲು ಬರೆಯಿರಿ ನಮಕ್ ಬಾರಿ ಖುಷಿ ಹಾಕೊಂಡು ಬರೆಯಿರಿ ಇನಿ ಅನಂತಪುರ ತೂಪ ನಮ ತಿರುವನಂತಪುರ ತೂಪ ತಿರುವನಂತಪುರದ ಭಂಡಾರಡು ಬೋಟ್ತಿನಾಥ ಬಂಗಾರ ಬದ್ದೇಲಿನ ತುಪ್ಪ ಅನಂತಪುರಕ್ಕಲ ತಿರುವನಂತಪುರಕ್ಕಲ ಅನೋರಣೀಯವಾದ ಸಂಬಂಧ ಉಂಟು ಅನಂತಪುರ ಪ್ರಪ್ರಥಮ ತುಳು ಲಿಪಿತ ಶಿಲಾಶಾಸನ ತಿಕ್ಕೊಂಡು ಅಂಡ ಇನಿ ಮಲಯಾಳಿ ಅಪ್ಪನ ಮಟ್ಟೆಂಡುಂಡು ತುಳು ಲಿಪಿಗೆ ಮಲಯಾಳಿಗೆ ನಮ್ಮ ಮಾರುನಂಚಿತ್ತಿನ ಪರಿಸ್ಥಿತಿ ನಿರ್ಮಾಣ ಆತಂಡು ಮಲಯಾಳಂ ಲಿಪಿ ಮೂಲ ತುಳು ಲಿಪಿ ಅಂಚಾದ ಆ ತಿರುವನಂತಪುರದ ಮಹಾರಾಜೆ ಆ ಬೆರಡರಿಡ ಅವಿನ ಮಲಯಾಳಂ ಬಳಕೆ ಮಲ್ಪಲಿಕ್ಕೆ ಅಂದಾಗ ಆವು ಪಂಡಿ ನಡೆ ಅವಿನ ತುಳು ಮಲಯಾಳಂ ಲಿಪಿಯಿಂದ ಬರುತ್ತೆ ಹಂಡ ನಮ್ಮ ಮೂಲ ಬಳಕೆ ಮಲ್ಪಂದೆ ನಮ್ಮ ಸೋತುದ ಖಂಡಿತವಾದ ಬಳಕೆ ಮಲ್ಪನಂಚತನ ಕೆಲಸ ಆವಡು ಉದನ್ ಎಂಚ ಮಲ್ಪಡು ಎನ್ನ ಬೊಡೆದಿ ಒಂಜಿನ ಕೇಂಡಲು ತುಳ ಮರೆದು ಏರೆರಡು ದಾಯಿ ಕೇಣ್ಣು ನಮ್ಮ ಸೋನ ಸಂಕ್ರಾಂತಿಗೆ ತಡ್ಯದ ಬರೋವರೆ ಪತ್ತ ಅಂದು ಇಂದ ಅವಳು ಚಾರ್ಟ್ಲುಂಡು ಕಲ್ತುದಿಪ್ಪೊಡು ಅವಳು ಚಾರ್ಟ್ಲುಂಡು ಬರೆಯರೆ ಸೇಡಿಲುಂಡು ಆ ತಡ್ಯಡು ಈ ತುಳು ಲಿಪಿ ಬರಲ್ಲ ಅಂದು ಬಂಡೆ ಆಲೆ ನಿರಂತರವಾದ ತಡ್ಯದ ಬರವನು ತುಳು ಲಿಪಿಟ್ಟು ಬರೆಯಲು ಯಾನು ದಾಯ ಪಂಪೆಕೆಂಡ ಉದಂಗೆ ಪ್ರೇರಣೆ ನಂಗೆ ನಮಕ್ ಓಪುರ ಅಲಂಕಾರಿಕವಾದ ಪೂಜ್ಯನೀಯವಾದ ಬರೆಯರೆ ಅವಕಾಶ ತಿಕ್ಕೊಂಡ ತುಳು ಲಿಪಿಟ್ಟು ಬರೆವಡು ಪಡಪನ ಚಿತ್ತನ ವಿಚಾರಣೆ ಪಂಡೊಂದು ದೇವ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರು ಆ ನಮ್ಮ ಈ ನೆಲಟ್ಟು ತುಳು ಲಿಪಿ ಅವರು ಆರಾಧಿಸವರು ಕರ್ನಾಟಕ ಸರ್ಕಾರ ಪ್ರಸ್ತುತ ಕನ್ನಡ ಕಡ್ಡಾಯ ಮಲ್ದಂಡು ನಮ್ಮ ದೇಶದ ಕೇಂದ್ರ ಸರ್ಕಾರ ಪ್ರಾದೇಶಿಕ ಭಾಷೆಗೆ ಮಾನ್ಯತೆ ಕೊರಡು ಘೋಷಣೆ ಮಲ್ತನೆ ಕನ್ನಡ ಕಡ್ಡಾಯ ಮಲ್ತನೆ ಅಂದು ಅಸೋಸಿಯೇಟೆಡ್ ಲ್ಯಾಂಗ್ವೇಜ್ ಆದ ಆಂಗ್ಲ ನಮ್ಮ ಒತ್ತಂದಿನ ಚಿತ್ತನ ಭಾಷೆ ನಂಗೆ ಅನಿವಾರ್ಯ ಆರು ಬಂಡೆರೇಕ ಅನಿವಾರ್ಯ ಅವು ಇನಿ ನಮ್ಮ ಭಾಷೆದೊಟ್ಟಿಗೆ ಸೇರಿದ ಕರ್ನಾಟಕಡು ಅಧಿಕೃತ ರಾಜ್ಯ ಭಾಷೆ ಆತಗಿಂದ ಬಂಡ್ರಜ್ಜಿ ತುಳು ಮಾತ್ರ ಆತ ಅಂಡ ಆಂಗ್ಲ ಆತನತ್ತೆ ಆಂಗ್ಲಕ್ಕೆ ಕೊರಿಯತ್ತೀರ್ನು ಪಿದಾಯುರ್ದ ಭಾಷೆ ಆಂಗ್ಲಕ್ಕೆ ಕೊರಿಯತ್ತೀರ್ನು ತುಳುಕು ಕೊರಿಯದ ಸಂಕಟ ದಾಯಕ್ ಸಂಕಟ ನಂಗೆ ದಾಯ ನಂಗೆ ನಿಖಿಲೆಗೆ ನೈತಿಕತೆ ಇಜ್ಜ ಯಾನ ಬನ್ಪನೆ ಆಂಗ್ಲಗೆ ತಿಕ್ಕದ ನ್ಯಾಯ ತುಳುಕು ತಿಕ್ಕುಜ ಒಂದು ಕನ್ನಡ ಸರ್ಕಾರ ಒಂದು ಕರ್ನಾಟಕ ಸರ್ಕಾರ ನೆನಪಿಪ್ಪಡೆ ನೆಟ್ಟು ಕನ್ನಡ ನಮ್ಮ ಅಪ್ಪೆ ಕನ್ನಡಗೆ ತುಳುವಪ್ಪೆ ನಮ್ಮ ಅಪ್ಪೆ ಕನ್ನಡಪ್ಪೆ ನಮ್ಮ ನೇಲಪ್ಪೆ ಭಾರತಪ್ಪೆ ನಮ್ಮ ಅಜ್ಜಿ ಮಾತ ಭಾಷೆಗಳ ನಂಗೆ ಗೌರವ ಉಂಟು ಕನ್ನಡ ಭಾಷೆಯನ್ನು ಪೂಜಿಸೇನಗಳು ನಮ್ಮ ಕೇರಳದ ಇನಿ ಎನ್ನ ತಂಗಡಿ ಪುನಂಚಿತ್ತನ ಊರು ಬದಿಯಡ್ಕ ಪ್ರದೇಶದ ಆ ತಲಪಾಡಿ ಕಡತಗೊಂಡ ಅಲ್ತಗುಲು ನಮ್ಮ ಕೈಯಾರಿನ ಘೋಷಣೆ ಮಲ್ತಿನ ಬೆಂಕಿ ಬಿದ್ದಿದೆ ಮನೆಗೆ ಕಾಸರಗೋಡು ಕನ್ನಡ ನಾಡ ಅವ್ರನ್ನ ಅಪಗದ ಪೊರ್ಮಾಟ ಮಲ್ಪನಾಗ ಅಲ್ಪದ ಮಾತ ತುಳುವೆರ್ಲ ಎಂಕಲ ಅಪ್ಪೆ ಭಾಷೆ ತುಳುನು ತೆತ್ತದ ಕನ್ನಡ ಅಂದು ಕೊಡ್ತೇನೆ ಆತ ತ್ಯಾಗ ಮಲ್ತಿದ್ದೇವೆ ನಿಖಿಲಗೊಂದಿಚೂರು ಆ ತುಳುಕು ಅಧಿಕೃತ ಸ್ಥಾನಮಾನ ಕೊರ್ಪುನ ಒಂಜಿ ಎಲ್ಲೇ ಕೆಲಸ ಮಲ್ಪೇರ ಪೂಜ ಮಲ್ಪೋಡು ಮಲ್ತಿಜಿ ನಂಡ ತುಳುವೆನ್ನ ಉಡಲದ ಅಕ್ಕಿ ಅವು ಜ್ವಾಲಾಮುಖಿಯಾದ ಲೆಕ್ಕದ ಬರ್ಕೊಂಡು ಆತ ಮಾತ್ರ ತಂದೆ ಈ ನೆರಟ ಆ ಜ್ವಾಲಾಮುಖಿಗೆ ದುಂಬುದ ದಿನಕ್ರೆಡೆ ನಮ್ಮ ಮಾತೆಲ್ಲ ಈ ನೆರಟು ಸರಿಯಾದ ಚೆತ್ತನ ಉತ್ತರ ಕೊರ್ಪನ ಚೆತ್ತನ ಸ್ಥಿತಿ ಬರು ಬಂದುಡೆ ಯಾನ ಪಣಪನೆ ನಿಗಲು ಮಾತಿರಲ್ಲ ಇಂಥ ಕಾರ್ಯಕ್ರಮ ಒಂದು ಆದರ್ಶಪೂರ್ಣ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಡು ಯಾನ ಕಡ್ಡಾಯವಾದ ಬರಡು ಬಣದೆ ಪಾರಬತ್ತೆ ದಾಯವತ್ತೆ ಎಂದು ಕೇಂಡ ಒಂದು ಎನ್ನ ಅಪ್ಪೆನ ಬೇಲೆ ಒಂಗಿ ಮರ್ಗಿಲ್ದು ಎನ್ನ ತಿದ್ದಪ್ಪೆ ತೀರ್ಪೋದು ಇಲ್ಲಿ ಶ್ರಾದ್ದ ಒಂದೊಂದು ಎನ್ನ ಬಜಿಪೇಡು ಕತ್ತಲ್ ಸಾರ್ದು ಯಾನು ಎನ್ನ ಅಲ್ತ ಜಾತಿದ ಯಜಮಾನೆ ಆ ಪೂರ ಮಲ್ಪವಳು ಯಾನು ಕಾಂಡದ ನೀರಿನಲ್ಲಿ ಪತ್ತುನಾದಿಪ್ಪು ತಲಿಪು ಮಲ್ಪುನಾದಿಪ್ಪು ನೀನು ಮಲ್ಪವನ ಎಂಕ ಮಲ್ಪಿರ್ತೀನಿ ಮಲ್ಪವನ ಜವಾಬ್ದಾರಿ ಯಾನು
ಹೊರ ಇಲ್ಲಡೆ ಹೋದು ಅಲ್ತರದಿಂಚಿ ಬರ್ತದೆ ಸರಿಯಾದ 12 ಗಂಟೆಗೆ ಯಾನವಲ್ಲಿ ಇಪ್ಪೋಡು ದಯಪಂಡ ನನದ ಸುಧಾರಿಕೆ ನಾನು ಮಲ್ಪೋಡು ಆಂಡಲ ಇಂಚಿತ್ತಿನ ಕಾರ್ಯಕ್ರಮ ಎನ್ನ ಅವನು ತೀರ್ಪುವಿನ ತಿದ್ದಪ್ಪೆಗಳ ಒಂದು ಖುಷಿಯಾಗುವುದು ಯಾಕೆಂಡ ಪೆದ್ದಿಯಪ್ಪನ ಸೇವೆ ಮಲ್ತೊಂದುಳ್ಳ ಮಗ ಪಣಪುನ ಚಿತ್ತಿನ ಒಂದು ತೃಪ್ತಿಯಾರೆಗಾವು ಆಯ್ಕೆ ಮಾಡೋದು ವರುಣನ್ನಡ ಕೈ ಮುಗಿದ ಪಂಡೆ ಅನ್ನೋದು ದುಂಬ ಪಾತ್ರೆ ಪಂಡದು ಬಾಕಿದಾಗಲು ಮಾತಿರಲ್ಲ ಎನ್ನ ಮಾಪು ಮಲ್ಪೊಡು ಪಂಪನ ಪಾತ್ರೆದೊಟ್ಟಿಗೆ ಇನಿತ ಕಾರ್ಯಕ್ರಮವು ಲೆಪುಡಾದು ಎರಡ ಪಾತ್ರೆ ಅವಕಾಶ ಕೊಡ್ತಾರೆ ನೆನೆಪಿಪ್ಪಡೆ ಬಂದುಳೆ ಜೈತುಲ್ನಾಡದ ಜವಳೇರ ಬತ್ತೆಯಿಂದ ಪಂಡೇರು ನಮಗೆ ಅಕ್ಟೋಬರ್ 8 ತಾರೀಕು ಅವು ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ಪುಟದಿನ ದಿನ ಅಧ್ಯಕ್ಷರೇ ಕರ್ನಾಟಕ ಸರ್ಕಾರ ಘೋಷಣೆ ಮಲ್ತನ್ನ ಮಾತ್ರ ಅವು ವಾರ್ಷಿಕವಾದವೇನ ಆಚರಣೆ ಮಲ್ಪನೆ ಸಾಧ್ಯತೆ ಉಂಟು ಈರು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷೆ ಈರು ನನ್ನ ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ದಿನನು ತುಳುಲಿಪಿ ದಿನ ಒಂದು ಘೋಷಣೆ ಮಲ್ಪಡು ಬಂಡೆ ಅವೇನು ದೆತ್ತದ ಪುಗೆಲ್ಡತ್ತ ತರೆಡೆ ತಗೊಂಡೆ ಎಂಕುಲು ಮಾತ ತುಳುಕುಡಲ್ಲಿ ತಂದು ತುಳು ಅಕಾಡೆಮಿದ ಸಿರಿ ಚಾವಡಿ ಕರಿನ ತಪ್ಪಿದ ಮಾತೆ ಲಕ್ಕದಂತದ ಪ್ರತಿಜ್ಞಾಪೂರ್ವಕವಾದ ಅಕ್ಟೋಬರ್ 8 ತಾರೀಕು ತುಳು ಲಿಪಿನ ಒಕ್ಕುದು ಲಕ್ಕಾದ ಲೋಕಕ್ಕೆ ಬೆಳಕು ಕೊರ್ನಂಚಿತನ ಈ ದಿನ ಒಂದು ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯನ್ನ ಪುಟುದಿನ ದಿನಾವಡೆ ಪಡೆದ ಮೂಜಿ ದಿನ ಘೋಷಣೆ ಮಲ್ತದ ರಾಜ್ಯ ಸರ್ಕಾರದ ಅಧಿಕೃತ ಮುದ್ರೆದೊಟ್ಟಿಗೆ ಎನ್ನ ಹಸ್ತಾಕ್ಷರ ಪಡೆದು ನಿರ್ಣಯ ಬರೆದು ಜೈದೆ ನನ್ನ ದುಂಬದ ದಿನಕ್ರೀಡೆ ಒಂದು ನಿರಂತರವಾದ ಆಚರಣೆ ಮಲ್ಪನ ಚೇತನ ಜವಾಬ್ದಾರಿ ಪ್ರತಿ ತುಳುವೆರಿಗೆ ಸೇರ್ನವು ಪಂಡೊಂದು ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯರು ಖಾಲಿ ತುಳು ಲಿಪಿನ ಮಾತ್ರ ತೇರಿದಿನಾರತ್ತು ಅರೆಗೆ ಆಯಿನ ಲಿಪಿತ ಬಗ್ಗೆ ಜ್ಞಾನ ಇತ್ತಂದು ಅಂಚಿತನ ವಿಶಿಷ್ಟವಾಯಿನ ಚಿತ್ತನ ಶ್ರೇಷ್ಠವಾಯಿನ ತನಕ ನರ ದೌರ್ಬಲ್ಯದ ಒಂದು ರೋಗ ಬತ್ತಲ್ಲ ಪಾಪ ಆ ಪುಣ್ಯಾತ್ಮೆ ತನ್ನ ಬದುಕದ ಕಡಕ್ಷಣವರೆ ಮುಟ್ಟೋಗಲ ತುಳು ಲಿಪಿಕ ಓಡಾದ ಪೊರಂಬಾಟ ಮಂತಿದ್ದಾರೆ ಅಂಚಿತನ ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ದಿನನು ಮಾಪ್ ಮಲ್ಪಲೆ ಪುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ಪುಟುದಿನ ದಿನನು ಅಕ್ಟೋಬರ್ 10 ತಾರೀಕು ದಾನಿ ನಮ್ಮ ಘೋಷಣೆ ಮಲ್ತಿದ್ದೀನಿ ಅಕ್ಟೋಬರ್ 10 ತಾರೀಕು ಮರಣೆ ಆಚರಣೆ ಮಲ್ಪರಾಜಿನಿ ನಮ್ಮ ಮಲ್ತೊಂದುಳ್ಳ ಅಂಚಿತ್ತಿನ ಆರ್ನ ಪುಟುದಿನ ದಿನನು ನಮ್ಮ ನಿರಂತರವಾದ ಆಚರಣೆ ಮಲ್ಪೊಡು ಪಂಪನ ಪಾತ್ರೆ ಪಂಡೊಂದು ಒಂಜಿ ಸಂಗತಿಯನ್ನ ಮದತೆ 1857 ಸಿಪಾಯಿ ದಂಗೆ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂತ ಪಂತೇರು ಅಂಡ ಸಿಪಾಯಿ ದಂಗೆ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ದುಂಬು 1837 ಇಸವಿಡ ಏಪ್ರಿಲ್ 5 ತಾರೀಕಿಗೆ ನಮ್ಮ ಸುಳ್ಯರ್ದ ಪಿದಡ್ನ ಚಿತ್ತಿನ ರಾಮೇಗೌಡ ಆದಿಪ್ಪು ಲಕ್ಷ್ಮಪ್ಪ ಬಂಗಾರ ಸಾದಿಪ್ಪು ಅಂಚಿತ್ತಿನ ಮಾತ ಮಸ್ತ್ ಜನ ಸಾಧಕೆರೆ ಮೊಗಲಪುರ ಒಟ್ಟಾದ ಬತ್ತದ ಹುಳಿಕುಂದ ನಂಜಯ್ಯ ಮೊಗಲಪುರ ಬತ್ತದ ನಮ್ಮ ಬೆಳ್ಳಾರೆ ಬುಳೇಲಿದ ಟ್ರೆಜರಿನ ದರ್ತದ ಬಡಬಗ್ಗೆರೆಗೆ ಪಟ್ಟದ ಅಲ್ತ್ರ ತುಂಬತ್ತದೆ ನಮ್ಮ DC ಕಚೇರಿದ ಬ್ರಿಟಿಷ್ ಧ್ವಜನ ಜಪ್ಪಡಾದ ಪೊತ್ತಾದ ಬಾವುಟ ಏರಾಯಿನೆಟ್ಟ ಹತ್ರ ಬಾವುಟ ಗುಡ್ಡೆ ಆತಂಡ ಆನೆ ಏರಾದಿನ ತುಳುಕೊಡಿ ವಾಕಾರಣಗಳ ತಪ್ಪು ಮರೆಪನಂಚತನ ಸಂಗತಿ ಬರ್ಚಿ ನಮ್ಮ ಚಿಕ್ಕವೀರನ ಅಕ್ಕಲ್ನ ಬಾವುಟವನ್ನು ಏರಾದಿನ ಈ ಪಣಪನ ಬಾವುಟವನ್ನು ಬನಪನಂಚತನ ತಪ್ಪು ಸಂದೇಶವನ್ನು ಕೊರಚಿ ಆಯ್ಕೆ ವಾರೀತಿದ ದಾಖಲೆಜ್ಜಿ ನಮ್ಮ ದ ರೀಕಾಲಿಂಗ್ ಅಮರ ಸುಳ್ಯ ಬಲಿದಾನ ಬ್ರೇವ್ ತುಳುವಾಸ್ ಪಣಪುನನ್ ಚಿತ್ತಿನ ಒಂಜಿ ಪೊರ್ಲ ಕಂಠದ ಬುಕ್ಕು ಬ್ರಿಟಿಷ್ ದಾಖಲೆದೊಟ್ಟಿಗೆ ಅನಿಂದಿತ್ ಗೌಡ ಕೊಚ್ಚಿ ಬಾರಿಕೆ ಬರೀತೇರು ಅವನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟ ಮಲ್ದಂಡ ಮುಂದಿನ ಮಾತೆಲ್ಲ ಓದುದು ಸತ್ಯವನ್ನು ತೆರೆದು ಆನಿದ ದಿನ ತುಳುನಾಡಿಡು ನಮ್ಮ ಪಾರಾವುನಿತ್ತಿನ ತುಳು ಕೊಡಿನೆ ಆನಿ ಏರಾದಿನಿ ಪಣಪನ ನೆನಪು ದಿನೇ ಪಣಪನ ಪಾತ್ರೆ ಪಂಡೊಂದು ನಮ್ಮ ಏಪ್ರಿಲ್ 5 ತಾರೀಕಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸುಳ್ಯರ್ದ ಬತ್ತಿನ ಬಾವುಟ ಗುಡ್ಡವರೆ ಮುಟ್ಟ ನಮ್ಮ ತೇರು ಹೋಯ್ತದ ಈ ಸರ್ತಿ ಏಪ್ರಿಲ್ 5 ತಾರೀಕಿಗೆ ವಿಕರ್ಣ ಕಟ್ಟಿರದ ಬಾವುಟ ಗುಡ್ಡವರೆ ಮುಟ್ಟ ತೇರು ಹೋಯ್ತದ ಆಂಡ ತುಳು ಅಕಾಡೆಮಿನ ಮದತ್ತದೆ ಅವಿನ ಬುಡ್ದು ರಾಮೇಗೌಡರ್ನ ಬಗೆಟ್ ಹೋರಾಟ ಮಲ್ತನ ಚೆತ್ತನ ತುಳು ಅಕಾಡೆಮಿನ ಬುಡ್ದು ರಾಮೇಗೌಡರ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಅವಳು ಮಲ್ಪನ ಚೆತ್ತನ ಸಂದರ್ಭಡು ತುಳು ಅಕಾಡೆಮಿನ ನಗಣ್ಯ ಮಲ್ತದೆ ನಿಕೃಷ್ಟ ಮಲ್ತದೆ ಅಕಲು ಕಾರ್ಯಕ್ರಮ ಆಚರಣೆ ಮಾಡ್ತಾರೆ ಆಯ್ತಾ ಬಗೆಟ್ ಎಂಗ್ಲಿಗೆ ಬಾರಿ ಬೇಲೆ ಉಂಡು ಆಂಡ ನಾನು ದುಂಬುದ ದಿನಕಲೇಟ ಅಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಾತ್ರ ತಂದೆ ಸಮಸ್ತ ತುಳುವೆರಿನ 11 ಅರೆನ ಆ ಮೂರ್ತಿ ಪ್ರತಿಷ್ಠಾಪನೆದ ಒಕ್ಕೆಲ್ಲ ದಿನನು ನಮ್ಮ ಶಾಸಕರ ನಕಲು ನಮ್ಮ ಉಸ್ತುವಾರಿ ಸಚಿವರ ನಕಲು ಸಮಸ್ತ ತುಳುವೆರಿನ 11 ಅವು ಸಮಸ್ತ ತುಳುವೆರಿನ ಪರಂಬಾಟ ಪಣಪನೆಯನ್ನು ಬೊಳ್ಪುಗ ನೋಡು ಪಣಪನ ಪಾತ್ರದೊಟ್ಟಿಗೆ ಇನ್ನೊಂದು ಎಲೆಪುಡಾದ ಎಂಗೆ ಪಾತ್ರೆ ಅವಕಾಶ ಕೊರನೆಕ್ಕೆ ವರುಣ್ ಚೌಟರಿಗೆ ಕುಡರ ಬೊಕ್ಕರ ಸೊಲ್ಮೆ ಸಂದೇಶ ಮಲ್ತೊಂದು ದಯಮಲ್ತದ ಮಾತೆಲ್ಲ ಒರುವರ ಲಕ್ಕದಂತೋಡು ಮನಜಾನಿಕೆಲ್ಲ ಕೆಂಡ ನಿಖಲ್ಲೆಗೆಲ್ಲ ಕೈಟಿತ್ತಿನ ಸೊತ್ತನ್ನು ತಿರ್ಕುದಿಲ್ಲ
ನಿಖಿಲ ಬಲತ ಕೈನ ದೆತ್ತು ಬತ್ತಲೆ ಬಲತ ಕೈನ ದೆತ್ತು ಬತ್ತಲೆ ಅಪ್ಪೆ ಭಾರತಿಗೆ ಜೋರು ಯಾರಂದ್ರೆ ಅಪ್ಪೆ ಭಾರತಿಗೆ ತುಳು ಅಪ್ಪೆಗೆ ಅಪ್ಪೆ ಭಾರತಿಗೆ ತುಳುನಾಡಿಗೆ ಜೈ ತುಳುನಾಡು ಸಂಘಟನೆಗೆ ವರುಣ್ ಚೌಟನೆಗೆ ತುಳು ಭಾಷೆಗೆ ತುಳು ಅಪ್ಪೆಗೆ ಕೈದೆತ್ತರತ್ತ ಅವೆನ್ನಿಕಲ್ನ ಹೃದಯಗದಿನೆ ಹೃದಯಗದಿನ ಪ್ರತಿಜ್ಞೆ ಮಲ್ಕೊಡು ಪ್ರತಿಜ್ಞೆ ಮಲ್ತ ಬರಡು ಯಾನು ತುಳುವೆ ಅಲ್ಲೇ ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ಯಾರಂದು ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಳು ಅವು ಎಮ್ಮನೆ ಪರಿಚಯದಗೂ ಸೇರಡು